ತಿಗೆ ಉರುಲ ಒಂದು ಕೋಡೆಲ್ಲ ಪತ್ತೆ ಡ್ರೆಸ್ ಎತ್ಕೊರಿ ಇರುತ್ತೆ ತೂಪ ವ್ಯಾನ್ ಹಾಂ ಮಗಲು ಏನು ಅಮ್ಮನ ಲೆಕ್ಕಡು ಹೆಂಗೆ ಆಯ್ತಾ ಬೇಲೆ ಪಿರ ಸ್ಟಾರ್ಟ್ ಆತ ನಾವು ಮಂದಿರ ಒಂದು ಮೊಬೈಲ್ ಪತ್ತೆರ ಸಮೇತ ಒಂದು ಇಂಚಿ ಸ್ವಲ್ಪ ಕೆಲವರ ಹುಚ್ಚು ಮಾತ ಬರ್ಕೊಂಡು ಫುಲ್ಲು ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿ ಶನಿವಾರ ನೀನು ಬೇಲೆ ಬಿದ್ದಾರ್ದೆ ಒಂದು ಬೇಲೆಗೆ ಬಿದ್ದಾರ್ದೆ ಆಣಲ್ಲ ಪನ್ಪ ಬೇಲೆ ಬಿದ್ದಾರ್ದೆ ಇನಿ ಬೇಗ ಬರ್ಪೆ ನೀನು ಸೆಕೆಂಡ್ ಸ್ಯಾಟರ್ಡೆ ಅತ್ತ ಇನಿ ಚೂರು ಬೇಗ ಬರ್ಪೆ ಅಂಚ ಇನಿ ಅಮ್ಮಲ್ಲ ಇಲ್ಲಲ್ಲ ಒಳ್ಳೇರು ಅಮ್ಮಗೆ ಇಡೀ ಬೇಲೆ ಇಜ್ಜಿ ಅಮ್ಮ ದೇವಸ್ಥಾನದ ಬೇಲೆ ಹೋಗ್ನಿ ಅಂಚ ಇನಿ ಅಲ್ಪ ದಾಲ ಪ್ರೋಗ್ರಾಮ್ ಇಜ್ಜಿಗೆ ದೇವಸ್ಥಾನಡು ಅಂಚ ಇನಿ ಇಲ್ಲಲೇ ಒಳ್ಳೇರು ಆಂಡ ಎಲ್ಲೇ ಅಮ್ಮಗೆ ಬೇಲೆ ಉಂಡು ಎಲ್ಲ ದೀಪಾವಳಿ ಅದು ಇಲ್ಲಲ್ಲಿ ಏರ್ಲೆ ಇಜ್ಜೇರ ಅಂದು ಏನು ಟೆಂಪಲ್ ಮತ್ತು ಪೋಡಿನಿ ಓವುಲ ಆಪುಜ ಅಂತ ತೋಜು ತ್ರಿಷನಕ್ಕೆ ನೋಡು ಬರ್ಪನ ಅಂದು ತ್ರಿಷಾ ಬರ್ಪುನೇಂಡ ಎಂಗೆ ಊರು ಆಪುಣ ತೀಚಿಂದ ಪಂಡ ಎಂಕಲ ಬಾಡಿಗೆ ತಿಲ್ಲು ಕೊಡ್ತತ್ತ ಅಕಲ್ಲ ಇಜ್ಜೇರು ಅಕಲ್ ಬೇತೆ ಕಡೆ ಪೋತೇರಿತ್ತೆ ಒಂತ ದಿನಕ್ಕೆ ಬರ್ಪೇರು ಅಂಡ ಇತ್ತೆ ಬಾಕಿಲ್ಲ ಅಕ್ಲಿಲ್ಲ ಅಂಚ ಊರು ಆಪು ಏರ್ಲೆ ಇಜ್ಜಿಂದ ನೀ ಲೇಟಾಂಡು ಪಿದಾಡ್ನಾಗನೆ ಲೇಟಾಂಡು ಚೂರು ಅಂಚ ನನ್ನ ಪೋಡು ನಾನು ಬೊಕ್ಕ ತಿಕ್ಕೋ ಇನಿ ಚೂರು ಬೇಗ ಬರ್ಪೆ ಒಂಜಿ ಮೂಜಾರೆ 4 ಗಂಟೆದಲ್ಲ ಬರ್ಪೆ ನಾದಪ್ಪ ಓಕೆ ಬೊಕ್ಕ ತಿಕ್ಕ ಬಾಯ್. ಹಾಯ್ ಗಾಯ್ಸ್, ಯಾನಿತ್ತೆ ಬೇಲಿರ್ದು ಬತ್ತಿನ ಹತ್ರ ಇತ್ತೆ ದೂರ ಹೋಗಲ್ಲ ಗೊತ್ತನ ಏನು ಅಮ್ಮನ ಲೆಕ್ಕಡು ಎಂಕ್ಲೆಗೆ ದೀಪಾವಳಿಗೆ ಡ್ರೆಸ್ ಉಂಟಿಗೆ ಬಂಡ ಇಲ್ಲಲ್ಲಿ ಪಾಡ್ನ ಡ್ರೆಸ್ ತೆತ್ತು ಕೊಡ್ಪೀರಿಗೆ ನಾವು ಹೋಗ್ತಾ ಇದ್ದೇವೆ ನಾಳೆಗೆ ಡ್ರೆಸ್ ತಗೊಳ್ಳಿಕ್ಕೆ. ಹಾಂ ಮಗಲು ಇಂಕಲ ಡ್ರೆಸ್ ಶಾಪ್ಗೆ ರೀಚ್ ಆಯ ಒಂದು ಫ್ಯಾನ್ಸಿಲಂದು ಡ್ರೆಸ್ ಶಾಪ್ಲಂದ್ರೆ ಅಡ್ಲುಂಡು ಎಡೆಡೆ ಕಲೆಕ್ಷನ್ ಉಂಡು ಬೈದನೆ ಅಂತೂ ಇಯೇ ಬೊಕ ಒಂದು ಫ್ಯಾನ್ಸಿ ಐಟಮ್ಲ ಮತ್ತುಂಡು ಗೂಡ್ದೀಪ ಮಾತೆಲ್ಲ ಉಂಡು ಒಂದು ಎಂಕಲ ಇಲ್ಲದ ಕೈತಲೆ ಇಪ್ಪುನಿ ಶಾಪ್ ಅಂಚ ಅಡೆಗೆ ಪೋಯ್ನಿ ಎಂಕಲ್ ಇತ್ತೆ ಬರ್ತೀನಿ ಬತ್ತದು ಇತ್ತೆ ಪೊರ್ತಾಂಡೆ ಕಾಡು ಬೈದೆ ಅಮ್ಮನೊಟ್ಟಿಗೆ ಅವರ ಡ್ರೆಸ್ದ ಶಾಪ್ಗೆಲ್ಲ ಹೋದ್ ಬತ್ತೆ ಅಮ್ಮ ಡ್ರೆಸ್ ಎತ್ಕೊರಿ ಇರುತ್ತೆ ತೂಪ ವ್ಯಾನ್ ಒಂಜ ಎಲ್ಲೇನೆ ತುಪ್ಪವ ಎಲ್ಲ ಇಲ್ಲಲ್ಲಿ ಪಾಡುವೆತ್ತ ಎಲ್ಲ ಇಲ್ಲಲ್ಲಿ ಏರ್ಲ ಇಜ್ಜೇರಿ ಇಂಕ ಹೂವೆ ಊರು ಅಮ್ಮಗ್ಲ ಬೇಲೆ ಉಂಡುಗೆ ಅಮ್ಮಗ್ಲ ಬೇಲೆ ಉಂಡು ಅಂಚ ಅಮ್ಮ ಪೋಪೇರೆಲ್ಲ ಬೇಲೆ ಅಣ್ಣೆ ಇತ್ತನ ಅಣ್ಣೆ ಇಪ್ಪೆ ಬೊಕ್ಕ ಏರ್ಲೆ ಪೂಜೇರು ನೆಗ್ದಿಲ್ಲ ಈ ಥರ ಬೇಲೆ ಉಂಡು ಮಧ್ಯಾಹ್ನ ಮುಟ್ಟ ಅಂಚ ಉರ್ತಿಗೆ ಉರುಲಾಪು ಇತ್ತೆ ಬತ್ತದು ಕುಲೋದೆ ಬನ್ನಾಗೊಂಜಿ ಜ್ಯೂಸ್ಲ ಕೊನತೆ ಒಂದು ಕೋಡೆಲ್ಲ ಪತ್ತೆ ಮುರಣಿಲ್ಲ ಪತ್ತೇನು ಇಂಚ ಅವು ಇತ್ತೆ ಶೆಕೆ ಆಯ್ತಾ ಇನಿ ಅಂತೂ ಜೋರುಂಡು ಶೆಕೆ ಬೆಗಾರ್ದು ಮೋನೆ ಮತ್ತ ಎಲ್ಲ ದುಂಬೆ ಆಯಿಲಿ ಸ್ಕಿನ್ ಬೆಗಾರಂಡ ಆಪುನೇಜಿ ಹೆಂಗೆ ಬೆಗಾರುನೇ ಕಮ್ಮಿ ಬೆಗಾರಣ ಅಂತೂ ಆಪುನೇಜಿ ತಡೆ ಅಂದ್ರೆ ತೀರುಜಿ ಅಂಚ ಜ್ಯೂಸ್ ಒಂದೊಂಜಿ 10 ರೂಪಾಯಿಗೆ ತಿಕ್ಕೊಂಡತ ಕಮ್ಮಿದ ಜ್ಯೂಸ್ ಐನ್ ಬರ್ಪು ಮುರಣಿ ದಸರಾ ಪಗಲ ಅಂಚನೆ ಅಮ್ಮಗೆ ಬೇಲೆ ಎತ್ತನ್ನು ಪೋತೀರು ಯಾನ್ ಪಂತೆ ಅಮ್ಮಡ ದೀಪಾವಳಿ ದಾನಿ ಪೋಚಿ ಅಂತ ಆರು ಪೋಂಡುಲ್ಲೇರು ರೆಗ್ ಅವಲಂದು ಬೇಲೆಲ್ಲ ಆವಡತ ಅಂಚ ಇತ್ತೆ ನಿಂಚ ಪನ್ಪುನ ಕೇಂಡ ಇತ್ತೆ ನೆರ್ಪೆದಲ್ ಬರ್ದಿಂಕ್ ಅಪ್ಪಣೆ ನೋಡಿಲ್ಲ ಪೋಪುನಿ ಇಜ್ಜಿ ನೆನ್ಪೇರಿತ್ತೆ ಐಕ್ ಮಣಿ ನಾನು ಬಲ್ಡ ತ್ರಿಷಾಡ ಕೇಂಡೆ ಬರ್ಪನ ಅಂದು ಅಲ್ಲಿ ತೂಕ ಆಂಡ ಬರ್ಪೇನ ಅಂಡ ಅಲ್ಲಿ ಬರ್ಪುನ ಡೌಟಿಂಗ್ ಬರಲ್ಲ ಎಲ್ಲ ಇಲ್ಲಲಿ ಏನು ಟೆಂಪಲ್ ಮತ್ತು ಪೋಡಿ ಇನ್ನಿನೇ ರಂಡ ಇತ್ತನ ಪೋಯರ ಆಪುಜಿ ಬೊಕ ಎಲ್ಲ ದೀಪಾವಳಿ ಮಾತೆರೆಗ್ಲ ರಜೆ ಉಂಡು ಎಣ್ಣೆ ಪಾರ್ದು ಮಿಯರುಂಡು ಮಾತೆರೆಗ್ಲ ಎಲ್ಲ ದಾದ ಮತ್ತು ಸ್ಪೆಷಲ್ ಅಡುಗೆ ಮತ್ತು ಮನ್ಪುವರು ಕಮೆಂಟ್ ಮಂತ್ ಪಲ್ಲೆ ಇಂಕೆಲ್ಲ ಒಂದು ವ್ಲಾಗ್ ಮಾತ್ರ ಎಲ್ಲ ದೀಪಾವಳಿ ದಾನಿ ಬರಂದು ಒಂಜಿ 2 ಡೇಸ್ ಕರಿದು ಮಿನಿ ಬರು ಬೇಗ ಎಡಿಟ್ ಮಂತಂಡ ಸೆಂಡ್ ಒಂದು ಅಪ್ಲೋಡ್ ಮನ್ಪುವಲ್ಲ
ಇಜಿನ ಆಪುಜಿ ಇನ್ನು ಶೆಕೆ ಹೊಂದಿದೆ ನೀನು ಮಸ್ತ್ ಶೆಕೆ ಮೂಲು ಅಂಚ ಬತ್ತದು ಫ್ರೆಶ್ ಆದ ಇತ್ತೆ ಸ್ಲ್ಯಾಬ್ದ ಮಿತ್ತು ಬೈದೆ ಅಮ್ಮ ಕುಂಟು ಅರ್ಧ ಪಾರ್ದಿರು ಪೊದ್ದೆಪ್ಪು ಬಂಡೀರು ಅಂಚ ಇದಕ್ಕೆ ಬೈದೆ ಒಂದು ಚಂಡಿ ಉಂಡು ದೆಪ್ಪುಜಿ ಒಂದು ನಮ್ಮ ಆನ್ಲೈನ್ದ ಟಾಪ್ ಒಂದು ಬೇಗ ಉಂಗು ಚಾ ಪಾರ್ದಾತಿಜಿ ನನ್ನ ಪರೋಡು ಚಾ ಅವೇ ಅಮ್ಮ ಪಂಡೇರು ಕುಂಟು ಪಾರ್ದೆ ನಿತ್ತು ದೆತ್ತು ಬಲ ಪಂಡೇರು ಅಂಚ ಬತ್ತೀನಿ ಇತ್ತ ಮೂಲು ಕುಲೋ ಒಂದೆ ಚೂರು ಖುಷಿಯ ಒಂದುಂಡು ಗಾಳಿ ಬರ್ಕೊಂಡು ಮುಲ್ಪ ಕುಲ್ಲುಂಡೆ ಚೂರು ಅಂಚ ಮೂಲು ಕುಲೋ ಒಂದೆ ಮತ್ತೆ ಸೂರ್ಯ ಎಲ್ಲ ಮುಳುಗೊಂದು ಬತ್ತಲು ಅಲ್ಪ ತೋಜುದು ತೂಪವೇ ಯಾನು ಮೊರಣ್ಣಿ ತೂಪ ಆಯ್ತಾ ಇಂಕಲ್ಲ ಇಲ್ಲದಲ್ಪ ತೀರ್ಥ ಒಂದು ಹನುಮಂತಗ ಪೊಸತ್ ಮಂದಿರ ಒಂದು ಆಯ್ತಾ ಬೇಲೆ ಪಿರ ಸ್ಟಾರ್ಟ್ ಆತನ ಹೊರ ಉಂತದಿತ್ತನು ಪಿರ ಸ್ಟಾರ್ಟ್ ಆತನು ಇತ್ತ ಆ ಒಂದುಂಡು ಬೇಲೆ ತೂಲಿ ಇತ್ತ ಪಿರ ಬೇಲೆ ಸ್ಟಾರ್ಟ್ ಆತನ ಆ ಒಂದುಂಡು ಪೂರ ಆದ ಬೊಕ್ಕ ಮಸ್ತ್ ಶೋಕ ಅವು ನಾಪ ಇಂಕಲ ಇಲ್ಲದ ಮಿತ್ತದ ಇಂಚ ತೋಜುನು ವ್ಯೂಸ್ ಇಂಕಲ ಇಲ್ಲದ ಸುತ್ತ ಒಂದು ಇಂಚಿ ಫುಲ್ಲು ಗುಡ್ಡೆ ಮುಲ್ಪ ಕೆಲವರ ಹುಚ್ಚು ಮಾತ ಬರ್ಪುಂಡು ಫುಲ್ಲು ಗುಡ್ಡೆ ಪಂಡ ನೆತ್ತ ಚೂರು ಅಂಚಿ ಪೋಂಡ ಒಂದುಂಡು ನಾಗನ ಬನ ಮಾತ ಉಂಡು ಅಂಚ ನೆಟ್ಟೆ ಹುಚ್ಚುಲ್ ಮಾತ ಕೆಲವರ ಬರೋಂದಿಪ್ಪ ದುಂಬು ಪೂರ ಜಾಸ್ತಿ ಇತ್ತು ನಿತ್ತೆ ಕಮ್ಮಿ ಮತ್ತೆ ಬರ್ಪುಜಿ ದುಂಬು ಪೂರ ಜಾಸ್ತಿ ಬರೋನಿತ್ತು ನೆಟ್ಟೆ ಫುಲ್ಲು ಗುಡ್ಡೆ ಅಂದೆ ಫುಲ್ಲು ಗುಡ್ಡೆ ನಾನು ಕುಂಟು ಪತ್ತೊಂದು ಪೋಪೆ ತಿರ್ತಿದ್ದೀನಿ ನಮ್ಮ ಐತೆ ಬೊಬ್ಬೆ ಆಡೋರು ಓಲಾನ್ ಏಕಾಡು ಪೋತಿನಲ್ಲ ನನ್ನ ಇಜ್ಜ ಟೂಲೇನ ಕೈಟು ಫುಲ್ಲು ಡ್ರೆಸ್ ಉಂಡೆಗೆ ಮೊಬೈಲ್ ಪತ್ತೆರ ಸಮೇತ ಆವಂದಿಂಚಿ ಯಾನ್ ಪೋಪೆವರ ಬೇಗನೆ ದೀದರ್ಪೆ ಇದು ಬಯ್ಯಗ ಅಣ್ಣೆ ಫ್ರೈಡ್ ರೈಸ್ ಕೊನ ತಿತ್ತೆ ಮುಲ್ಪನೆ ಫಾಸ್ಟ್ ಫುಡ್ ಉಂಡು ಆಡಿಗೆ ಬೋದು ಕೊನ ತಿತ್ತೆ ಅಂಚ ಗೋಬಿ ಮಂಚೂರೆಲ್ಲ ಫ್ರೈಡ್ ರೈಸ್ ಎಲ್ಲ ತಿಂದ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇದು ಕೋಡೆದ ವ್ಲಾಗ್ನ ಏನು ಕಂಟಿನ್ಯೂ ಅಂತಂದ್ರೆ ಚೂರು ಇನ್ನು ದೀಪಾವಳಿ ಮಾತೆರೆಗ್ಲ ವಿಶ್ ಯು ಹ್ಯಾಪಿ ದೀಪಾವಳಿ. ಮಾತೆಲ್ಲ ಖುಷಿ ಟಿಪ್ಪಲೆ ನೆಕ್ಲಿಂದ ಇಪ್ಪುನ ಡಾರ್ಕ್ನೆಸ್ನ ಕಮ್ಮಿ ಮಂತದ್ದು ಬ್ರೈಟ್ನೆಸ್ನ ಜಾಸ್ತಿ ಮಂತಲೆ ಏನಕ್ಕೇನೊಂದಲ್ಲೇ ಬೇಗನೆ ಲಕ್ಕೊಡು ನಿನ್ನೆ ಆಯ್ಜಿ ನಿದ್ರೆ ಒಂದು ಇತ್ತನು ಚಾಪರ್ದಾತಿಜಿ ನನ್ನ ಪರೋಡು ಇನಿ ಉರ್ದುದ ದೋಸೆ ಎಲ್ಲ ಬೊಕ್ಕ ಚೀಪದ ಬಜ್ಜಿ ಇಲ್ಲ ಮಂತದೇರಮ್ಮ ಅಮ್ಮ ಮಂತದ ಇದು ಬೇಲೆಗೆ ಹೋದಾಂಡು ಯಾನಿತ್ತೆ ಫ್ರೆಶ್ ಆಯ್ನೆ ಹತ್ರ ಯಾನ್ಲ ಚೂರು ಬೇಗ ಲಕ್ಕದ ಅಮ್ಮಗೆ ಹೆಲ್ಪ್ ಪೂರ ಮಂತೆ ಅಂಚ ನನ್ನ ಒಡ್ತಿ ಅಣ್ಣೆ ಉಲ್ಲೇ ಗೊತ್ತು ಜಾಯಿಲ್ಲ ಒಡೆನ ಪೋಂಡ ಏರ್ಲಿಜ್ಜೆರ ನೊಡ್ತಿ ಅಂಚ ಮೆಗ್ದಿ ಬರ್ಪಾಲ್ ಮಧ್ಯಾಹ್ನ ಬೊಕ್ಕ ಬರ್ಪಾಲ್ ಒಂದು ಟೀ ಶರ್ಟ್ ಕೋಡೆ ಅಮ್ಮದ ಎತ್ಕೊಡ್ತೀನ ಬೊಕ್ಕ ಪ್ಯಾಂಟ್ ಒಂಜಿದ ಎತ್ಕೊಡ್ತೀರು ಅಂಚ ಇಲ್ಲಡ್ ಪಾಡು ನಂಗೆ ಅಮ್ಮದ ಎತ್ಕೊರೀರು ಬೊಕ್ಕೊಂಜಿ ಡ್ರೆಸ್ ಅಂದೆ ಇದೆ ಅವು ಎನ್ನಿಕ್ಲೆಗ್ ವೀಡಿಯೋಡು ಪಾಡುವೆ ಅವು ನಾನು ಟೆಂಪಲ್ಗೆ ಪೋಪುನೇಡ ಪಾರ್ದು ಇತ್ತನು ಅಂಡ ಟೆಂಪಲ್ಗೆ ಪೋಪುಜಿ ನಾನು ಏರ್ಲ ಜೊತೆ ಜನ ಒಟ್ಟಿಗೆ ಸರಿ ಆಪುಜಿಗ್ ಅಂಚ ಏನು ವೀಡಿಯೋ ಇತ್ತ ಪಾಡುವೆ ಇದನ್ನ ಫೋಟೋ ಆಣ್ಲದಿತ್ತದು ಸೈಡೆಡ್ ಪಾಡುವೆ ಆ ಡ್ರೆಸ್ ಪಾಡೊಂದು ಟೆಂಪಲ್ಗೆ ಪೋಡೊಂದು ಮಸ್ತ್ ಆಸೆ ಇರ್ತದೆ ಬಟ್ ದಾದ ಮಾಡ್ತೀನಿ ಅವು ಬೇತೆ ನನ್ನ ಫಂಕ್ಷನ್ ಮಾಡ್ಲ ಬರ್ಕೊಂಡು ತೈಕ್ ಪಾಡುವೆ ಇನಿ ರಾತ್ರಿ ಪಟಾಕಿ ಮತ್ತ ಪುಡಪೆರಂಡು ದೀಪ ಮತ್ತ ಬೊತ್ತಾಯರುಂಡು ಖುಷಿ ಒಂದುಂಡು ಯಾನು ಇನ್ನಿತ್ತ ಫುಲ್ ವ್ಲಾಗ್ ನೆಟ್ಟೆ ಕಂಟಿನ್ಯೂ ಮನ್ಪುಜಿ ಒಂತೆ ಎಲ್ಲೆಲ್ಲ ಪಾಡುವೆನು ಚೂರು ಇನಿ ಕಂಟಿನ್ಯೂ ಮಂತೊಂದುಲ್ಲೆ ಕೋಡೆದ ವ್ಲಾಗ್ಗೆ ಕಂಟಿನ್ಯೂ ಮಂತೊಂದುಲ್ಲೆ ಇನ್ನಿತೆ. ಓಕೆ ಗೈಸ್, ಯಾನು ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಇನ್ನು ವೀಡಿಯೋಸ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.